ಎಂಕ್ಲ ಬಬ್ಲು ಇಲ್ಲದೆ ಆಯ್ ಇಂಚಿ ಬರೀ ಇಟ್ಟುಕುಳ್ದೆ ಮೂಸೊಂದಿದೆ ಇಂಚ ನಮಗೆ ಭಾರಿ ಶೋಕದೈತೆ ತಮ್ಮನೇಲಿ ಮಂತೊಂದುಲ್ಲೆ ಪೂರ ಕ್ರೆಡಿಟ್ ಎನ್ನ ಬಿಜ್ಜಿಗೆ ಪೋಡು ಅದಲ್ಲ ದಾದ ಮಂತೊಂದುಲ್ಲ ಅಲ್ಲ ಅಲ್ಲ ಇವನ ಗೇಮ್ಸ್ ಇದ್ದ ಇಂಥ ಮಸಾಲ ಇಪ್ಪಡು ಶೋಕ್ ಹಾಕ್ನು ಅರ್ಧ ಗಂಟೆ ಅದು ಒಕ್ಕವನ ಸ್ವಂಪೋಡು ನಮಸ್ತೆ ಮಾತಾ ಇಂಚೆಲ್ಲರಿಗೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನಿಕ ಸ್ಪೆಷಲ್ ಇಂಕ ದಾದ ಗೊತ್ತುಂಡೆ ಇಂದೆ ಕಾಡಂಜಿ ಬರ್ಜರಂಜಿ ಮೀನು ಪತ್ತೊಂದು ಬೈದೆ ಮೀನು ಅಂಚನೆ ಮರವಾಯಿ ಅಂಚನೆ ಜಂಜಿ ಪತ್ತೊಂದು ಬೈದೇನು ಇನ್ನಿತ ಸ್ಪೆಷಲ್ ಇಂಕ ತುಲೆ ಕ್ರ್ಯಾಬ್ ಜಂಜಿ ಅಂಚ ನೆತ್ತೊಂಜಿ ಜಂಜಿದೊಂಜಿ ಸುಕ್ಕ ಮಂಪುಗ ಬಣ್ಣದು ಕಪ್ಪು ಜಂಜಿ ಹಾಕ್ತು ನಾವೇ ಅವು ಯಾನು ದುಮ್ಮನನ್ನಿದ ವಿಡಿಯೋಡ್ ನಿಕ್ಲೆ ಬರ್ಕೊಂಡು ಈ ಬ್ಲಾಗ್ ಎನ್ನ ಇನ್ನಿತ ಬುಧವಾರದ ದಿನ ಕಪ್ಪು ಕಲ್ಲ ಜಂಜಿನ ಬಂದ್ಬಿರ ಅವು ಕಲ್ಲ ಜಂಜಿಲೇ ಇರ್ತೇನೆ ಎನ್ನ ಕಣ್ಣನಿಗೆ ಹೇಸಿಗೆ ಜಾಸ್ತಿ ಬಕಾರ ಅಂಚಿನ ಪುರ ತಿನ್ಪುಜೀರ ಈವನ್ ಮಲಮಲ್ಲ ಮೀನೆಲ್ಲ ತಿನ್ಪುಜೀರ ಅದು ಗೊತ್ತಂಡಿ ಈ ಮಲಮಲ್ಲ ಟೈಪದ ಪುರ ಬರ್ಪಣತೆ ಯಾನ ಸೋನಲ್ಲ ಉಂಡ ತಿನ್ಪ ಮೀನು ಎಂಕ ಎಂಗ್ಲಿಗೆ ಅವೇ ಒಂದು ಪುರ ದಾಲ ನಕ್ಕರ ಇದ್ದಂಗಿಲ್ಲ ಎಂಗ್ಲು ತಿನ್ಪ ಅಂಚ ಅದು ಮೇರು ಅವು ಜಂಜಿದುದೇ ಅವು ಪರತೊಂದು ಪೋನಿತ್ತು ನೆಟ್ಟೆ ಜೀವದ ಜಂಜಿ ಹೆಂಗೆ ಭಾರಿ ಖುಷಿ ಅದು ಅಂಚ ನಾವೇನು ತೊಂದು ಬಂಡೆ ನೈಟ್ ಹಣ ಮಾಸಲ ಫುಲ್ಲು ಗಿಂಡೆ ನೆಪ್ಪುಂಡು ಖುಷಿ ಹಾಪುಂಡು ಬುಡ್ಚವು ಟೇಸ್ಟ್ ಲೆಡ್ಡೆ ಪೂಜಿ ಇವತ್ತು ಕೆಸರು ನಿಲಿಕೆ ಕೆಸರು ಅಂಚ ಬಂದು ಉಳಿಸ್ಕು ಬಂದೇರು ಆಯ್ತು ಮೇರಿನ ಸಮಾಧಾನಕ್ಕೂ ಒಂದು ಹಿಂದೆತ್ತ ಜೇನಿ ಪತ್ತೊಂದು ಬರ್ತೇನೆ ನೆತ್ತ ಸ್ಪೆಷಾಲಿಟಿ ದಾದ ಕೂತುಂಡು ತುಲಿಗೆ ಬಾಕಿದ ಪೂರ ಜಂಜಿ ಉಂಡತೆ ವೈಟ್ ಕಾರತೆ ಹಿಂದೆತ್ತ ತುಲಿ ಬ್ಲೂ ಕಲರ್ಡು ತುಲಿಗೆ ಬ್ಲೂ ಕಲರ್ಡು ಎಂಕಲ ಒಂಥರ ವಿಚಿತ್ರ ಉಂಡು ಬ್ಲೂ ಕಲರ್ಡು ತುಲಿ ಜಂಜಿ ಬ್ಲೂ ಕಲರ್ಡು ಉಂಡು ಅಂಚ ಇನ್ನು ನೆತ್ತೊಂಜಿ ಸುಕ್ಕ ಮಲ್ಪುಗ ಬಣ್ಣದು ಬೊಕ ಮರ್ಯಾಲಾದ ಬರ್ಸನೆ ಮರ್ರೆ ನನ್ನ ಪೂರೆಲ್ಲ ಒಂಜಿ ಪೂಜೆ ಮಲ್ಪುಲೆ ಬರ್ಸ ಬರಡು ಬಣ್ಣದು ಎಂಕೊಂಜಿ ಯಾನ ಕಾತೊಂದುಪುಲಿ ಇಡೀ ವರ್ಷೋಡು ಮಳೆಗಾಲ ಬೇಸಿಗೆಗಾಲ ಚಳಿಗಾಲ ದುಪ್ಪುಡದೆ ಯಾನು ಮಳೆಗಾಲ ಕಾತೊಂದುಪ್ಪುಂಡು ಈ ಸಲ ಬರ್ಸೇಜಿ ಗೋಡಂತೆ ರಾತ್ರಿ ಬರ್ಸ ಉಪ್ಪುಂಡು ಕಾಂಡೆ ಒಂದಿಜ್ಜಿ ತುಲೆ ಐತೆ ಫುಲ್ಲು ದೊಮ್ಮುಂಡು ಬೊಕ ಹೊರ ದೊಂಬುಡು ಬರ್ಸಾರ್ಪಣದೆ ಐಕೆ ಎಂಕು ಪೂರ ದುಮ್ಮು ಮಂಗನ ಮದ್ಮೆ ಅವನು ಪನೊಂದಿತ್ತ ನಿಕುಲ ಪನೊಂದಿತ್ತರ ಅಂಚ ಅನ್ ಪಲ್ಲೆ ಇತ್ತೆ ಮನಿ ಉಪ್ಪಾತನು ಉಪ್ಪು ಬಣ್ಣ ಕಾಡೆ ನೈಟೆ ಮಂದಿನ ಅಂಚ ಇನ್ನಿಕ್ಲ ಒಲಿದುಂಡು ಅವೇನೆ ಉರ್ಕರ್ಪಾಯ ಅಂಚೆಲಿ ಕುಂಟೊಂಜಿ ವಾಶ್ ಕಾಂಡೆ ಅನ್ನ ಬೊಕ್ಕ ಇತ್ತೆ ನಾನು ಒಂಜಿ ಕಜಿಪ್ ಮಂತುನ ಬೊಕ್ಕ ಒಂಜಿ ಎನ್ನ ಎಲ್ಯ ಮಗಿ ಉಂಡತಿ ಏರ್ಪೋರ್ಟ್ ದಿಂಚಿ ಕುಟುಂಬಲಿ ಆಗಿ ಟೂ ವೀಲರ್ ಕಲ್ತದೆ ಅರ್ಧ ವರ್ಷ ಕಲ್ತದೆ ಪಾಪ ಇತ್ತೆ ನಾನೊಂಚೂರು ಬುಡ್ಪೆ ಮಮ್ಮಿಂದ ಪನೊಂದಿಲ್ಲ ದೇಗಂದು ಪನಗ ಯಾನ ಆಗಿ ಎಲ್ಲಿಯಾಗಿ ಬುಡ್ತೀನಿ ಜನ ದೇಪಣ್ಣ ಇತ್ತೆ ಮೀನ ರಾಶಿ ದಕ್ಲೆಗೆ ಇತ್ತೆ ಎನ್ನ ಮೇಷ ರಾಶಿ ಆಯನ ಮೀನ ರಾಶಿ ದಕ್ಲೆಲ್ಲ 7:30 ಸ್ಟಾರ್ಟ್ ಆತನ ಅವೇ ಟೈಪ್ ಮೇಷ ರಾಶಿ ದಕ್ಲೆಲ್ಲ 7:30 ಸ್ಟಾರ್ಟ್ ಆತನ ಮೇಷ ರಾಶಿ ದಕ್ಲೆಗ ಒಂದು ಹೆಂಚಿನ ಫುಲ್ಲು ಕಾಂಟ್ರವರ್ಸಿ ಒಂದು ಪೂರ ಒಂದು ಪುಣ ಅವಗಡ ಒಂದು ಪುಣ ಐಕ್ 7:30 ಉಂಡತೆ ಮನುಷ್ಯನ ಅಹಂಕಾರನು ಜಪಡಾರಂಗ ಬರ್ತೀನಿ ಅಪಗ ಇಟ್ಟು ಪೂರ ಟೈಪದ ಒಂದು ಅಪಘಾತ ಭಯ ಹೋಗ್ಕೊಂಡು ಜಲ ಭಯ ಹೋಗ್ಕೊಂಡು ಅಗ್ನಿ ಭಯ ಹೋಗ್ಕೊಂಡು ಅಂಚೆ ಪುರ ಹೋಗ್ಕೊಂಡು ಗೊತ್ತಾನೆ ಹೆಂಗೆ ಮೇಷ ರಾಶಿ ದಕ್ಲಿಗೆ ಹೋಗ್ಕೊಂಡು ಮೀನ ರಾಶಿ ದಕ್ಲಿಗೆ ಹೋಗ್ಕೊಂಡು ಆ ಟೈಮ್ ನಕ್ಲಿಗೆ ರಿಸ್ಕ್ ಜಾಸ್ತಿ ಇಟ್ಕೊಂಡು ಭಾರಿ ಡೇಂಜರ್ ಐಕೋಸ್ಕರ ಏನಾಯ್ತು ಎಲ್ಲಿ ಆಯ್ತು ಕೊಪ್ಪುಜಾನು ಮನ್ನಾಗ್ಲ ಪಾಪ ನಿಕ್ಕೆ ಏತ್ನ ಕುರ್ನಿಯನ್ ಗಾಡಿ ನಿಕ್ಕೆ ಏತ್ನ ಏಜಿಡಿಯನ್ ಕುರ್ನಿಯನ್ ಗಾಡಿ ಬಿಡ್ರೆ 10th ಕೊಡ್ತೆ ಅಣ್ಣ ರೋಡ್ಗೆ ಬಿಟ್ರೆ ಕೊಡ್ತಿದ್ಯಾ ನಿಕ್ಕ ರೋಡ್ಗೆ ಬಿಟ್ರೆ ಏಪ ಕೊರ್ನಿ ಡಿಗ್ರಿ ಬೈಬೇಕತ್ತ ಮೂಲು ಸೆಕೆಂಡ್ ಪಿ ಸಿ ಕಾಲೇಜಿಗೆ ಕೊನೊಂದಿತ್ತಾನ ಕಾಲೇಜಿಗೆ ಕೊಡ್ತಿದ್ಯಾ ಡಿಗ್ರಿ ಕೊನ ಸ್ಟಾರ್ಟ್ ಮಾಡ್ತೀವಿ ಡಿಗ್ರಿ ಯಾನಾಯ್ತು ಕೊರ್ನಿ ಅನ್ನು ರೋಡ್ದು ಕನ್ನ ದೇಗನ್ ಕೊನ ಐದು ಕೊಡ್ತಿದ್ಯಾನು ಗೊತ್ತಾಂಡಿ ಅಂಚೆ ನಿತ್ತೆ ಇಮ್ಮೆ ಬುಡೊಂದಿತ್ತ ಆಂಡ ಯಾನ್ಲ ನೀನು ಅನ್ಕೊಂಡು ಬುಡೊಂದಿತ್ತೇನು ಈ ಬುಡೊಂದಿತ್ತನ ಅದು ಹೆಂಗೆ ನೆನಪಿಜ್ಜಿ ಆಂಡ ಯಾನ್ ದಾದ ಗೊತ್ತುನೆ ಹಿಂಬೆಗಿತ್ತೆ ಎಲ್ಲಿ ಆಗಿತ್ತೆ 18 ಏಜ್ ಅಂಚದು ಯಾನ್ ರೋಡ್ ಗೋಡ್ಪುಜಾನು ಮುಲ್ಪನೇ ಸುಂದುಲ ಅಂತ ಆಯ್ಕಿತ್ತೆ ಆಗ ಗಾಡಿಲ ಒಂದೊಂದು ಎನ್ನೊಂಜಿ ಕಜಿಪಾಯ್ಬೇಕು ಆಯನೊಂಜಿ ಆಸೆನೊಂಜಿ ಪೂರೈಸುವೆ ನೆಟ್ಟೆನೊಂಜಿ ತಿರ್ಗಾಡುವ ಮಗಿ ತಾರೆ ಪೆರೆದು ಕೊರಿಯೆ ಮಲ್ಲ ಮಗೆ ಬಿಜ್ಜು ಅಂಚ ಇಜಿನ ಎನ್ನ ಕಣ್ಣನಿ ಪೆರೆದು ಕೊಡ್ತೀನಿ ಅಂಚ ಒಂದು ಬಕ್ಕ ಯಾನು ಕೋಡೆ ಆತರಾಸಿ ಮೀಂದೆ ತೊಂದೈತಿ ಒಂದು ಎನ್ನ ಒಂಜಿ ಅಕ್ಕಲು ಮಾರ್ನಕ್ಕಲು ರಡ್ಡು ಲೇಡೀಸ್ ಉಳ್ಳಿರಂತ ಅಕ್ಕಲು ಮಾರ್ನಕ್ಕಲು ಎನ್ನ ಫೇಸ್ಬುಕ್ ವೀಡಿಯೋ ಪುರ ತೂವೊಂದು ಉಪ್ಪೆರಿಗೆ ಫೇಸ್ಬುಕ್ ಯೂಟ್ಯೂಬ್ ಪುರ ತೂವೊಂದು ಉಪ್ಪೆರಿಗೆ ವೀಡಿಯೋ ಅಂಚ ಬಕ್ಕ ಅಕ್ಲೇದು ಖುಷಿ ಅಲ್ಪ ಪೋಯಿನಕ್ಕದು ಅಂಚ ಬಕ್ಕ ಒಂಚೂರು ಎಕ್ಸ್ಟ್ರಾ ಪಾಡಿರೆ ಇಂಕು ಮರುವ ಪುರ ಬಕ್ಕ ಮೀನು ಲಂಚಿನೆ ಮತ್ತೆ ಕೆಜಿ ನಂಚಿಂಚೆ ಹಾಕೊಂಡೆ ಕೊಂಚ ಎಕ್ಸ್ಟ್ರಾ ಪಾಡ್ದೇರು ಅಂಚ
ತಿರ್ತದೆ ಕುಲ್ಲದು ಮಂಗ್ಪೊಡ ಹಾಕೊಂಡು ಮಿತ್ರ ಒಂದು ಎಂಕ್ಲ ಬಬ್ಲು ಉಳ್ಳೇದೆ ಇಂಚಿ ಬರೀ ಇಟ್ಟು ಕುಲ್ದೆ ಮೂಸೊಂದಿದೆ ಇಂಚ ಅಂತ ಒಂದುಲ್ಲೆ ನಾನಮ್ಮೆ ತಿನ್ಪನಮ್ಮೆ ತಿನ್ಪನ నువ్వు జెంజి తినేర టేస్ట్ ఆడ బెరిపోయినా నెట్ మంచిగా టేస్ట్ మాసం నువ్వు మంతదన ఇತ್ತು ಅಂತ ಮುಂಚೆ ತೂನಗ ನಿಲಿಕ್ಕೆ ದೊಡ್ಡಿನು ನನ್ನ ಕೊಡ್ಡೆ ಉಂಡು ಬೊಕ್ಕ ನೂರೇ ಬಂಗುಡಿ ಉಂಡು ಬೊಕ್ಕಂತೆ ಮರವೈ ಉಂಡು ಮರವೈ ಒಂತೆ ರಾತ್ರಿ ಒಂತೆ ಮಂತದ ಇತ್ತೇನು ಬೊಕ್ಕಂತೆ ಒರಿಪದೆ ಹೊರಾನೆ ಅನು ಉನ್ನೊಂಪುಜೆ ಅನು ಕಂತು ನಾಡ ಅವು ಒಂತೆ ದೀಪೇನು ಬಬ್ಲು ಭಾರಿ ಸ್ಟೈಲ್ ನೆಟ್ಟಿ ಬಿಲ್ದೆ ಬಬ್ಲು ನಿನ್ನೆ ಬೋಡಿ ಪಪ್ಪ ಬೋದೆ ನಿಮ್ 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 ತಿಂದ್ರೆ ಬೋದೆ ಅಂದೆಪ್ಪು ತೂಲೆ ಕ್ಲೀನ್ ಆಗಿ ಬರ್ತೇನೆ ಕಟ್ ಮಾಡ್ತೇನೆ ನಾನು ಈ ಸಾಮಾನ್ಯ ಜೊತೆದಂಗಿ ರಪ್ಪ ನೀವು ಮಾಡ್ತದ ಮಿಕ್ಸಿ ಪಾಡ್ದು ಕಜಿಕ್ ಮಂತದ ದಾದಮೆ ಮಧ್ಯಾಹ್ನ ಗಾಡಿ ಬಿಡೋಲ್ಲೇವೆ ಬಕ ಎತ್ತು ಗಂಟೆ ಪಪ್ಪ ರಾತ್ರಿಗೆ ಗಾಡಿ ಬಿಡ್ತೀವಿ ರಾತ್ರಿ ತೋದಿನಮ್ಮೆ ಬೈಯಾತ ಚುಟೀ ದೊಮ್ಮುಂಡು ಒಂತೆ ತಾರ ಇದೆತ್ತು ದಿಯೆ ಜೈಗುಂದು ಮಸ್ತ್ ತಾರ ಪಾಡ್ನ ಲೆಟ್ಟೆ ಹಾಕುಜಿ ಅಂಚ ಜಯಪಂಡ ಐಟ್ ಒಂಜಿ ರಡ್ಡು ಇಂದೆನು ಕ್ರಾಬ್ ನಾನು ಬೇತೇನೆ ಸಪ್ರೇಟ್ ಉಪ್ಪು ಪಾಡನೆ ಬೇಯ್ಪದಿಪ್ಪೆ ಎಂಗನ ಬಬ್ಲುಗ್ ಹಾಕುಂಡು ಅಂಚ ಆಗ್ಲ ಎಂಕ್ಲ ಆತನೆ ಮೀನ್ದಾನೆ ಪುಚ್ಚಾತೆ ಎಕಡೆ ಕೊಲ್ಲೊಂದು ಯಾನ್ ಮನ್ಪುನ ಇಂಚಾಂತ ಒಂದಿತ್ತಿ ಆಗ ಬಬ್ಲುಲ ಬೊಕ ಮೂಸೆಲೆ ಮುದರ ದಿಯೋಡು ಮೂಸೋನೆ ಫುಡ್ ಕೊರ್ಪಿಡೆ ದುಂಗುಂದು ಇಂಚಾಂತ ಒಂದಿತ್ವಿ ಅದಮ್ಮ ಬಿಜ್ಜು ಬಬ್ಲು ನಮ್ಮ ಮೂಸೆಲೆ ಕುದರ್ತೀವಿ ಒಂದು ಅದ ಒಂದೊಂದು ತಾರ ಎಂಡಕ್ಕೆಲ್ಲ ಹಂಗೆ ಶನಿವಾರದ್ದು ಮೀನಿಂದ ಕಜಿ ಪುಗ ಹಾಕಿ
ಬಬ್ಲು ಗ್ರಡ್ ದೀನೊಂದಿಲ್ಲ ಹಾಗೆ ಭಾರಿ ಶೋಕದೈತೆ ತಮ್ಮನೇಲಿ ಮಂತೊಂದುಲ್ಲೆ ಪೂರ ಕ್ರೆಡಿಟ್ ಎನ್ನ ಬಿಜ್ಜಿಗೂ ಬೋಡು. ಥ್ಯಾಂಕ್ ಯು ಸೋ ಮಚ್ ಬಿಜ್ಜು. ಭಾರಿ ಶೋಕದ ತಮ್ಮನೇಲಿ ಮಂತೊಂದುಲ್ಲ ಇತ್ತೆ ಬಕ್ಕೊಂಜಿ ಹೊಸತ್ತೆ ಒಂಜಿ ಯೂಟ್ಯೂಬ್ ಅಪ್ಡೇಟ್ ಬೈದನು ಏರೆಗ್ಲ ತಮ್ಮನೇಲಿ ಗೊತ್ತಾಪುಜಿ ನಾನು ಯೂಟ್ಯೂಬೇ ಮಂತು ಗೊತ್ತು ತಮ್ಮನೇಲಿ ಅಂಚದು ಕೆಲದಕ್ಲಿ ಪೂರ ತಮ್ಮನೇಲಿ ಗೊತ್ತು ಪುಜತ ಅಕ್ಲಿಗೆ ಯೂಟ್ಯೂಬೇ ಹೊಸತ್ತು ಅಪ್ಡೇಟ್ ಬೈ ಏನಗೊಂಡತೆ ಜೇಂಜಿ ಭಾರಿ ಶೋಕ ಪರಿಮಳ ಬರ್ತುಂಗಿ ಪಿಜಾಮಿಟ ಹಾಲ್ ಮುಟ್ಟ ಪರಿಮಳ ಬರೋದು ಅಂತ ಜಂಜಿ ಬಕ್ಕ ಇಟ್ಟಿದ್ದೊಳ್ಳೆ ಬೇನಾಗ ಪರಿಮಳ ಬರ್ತದೆ. ಅವು ಜಂಜಿದ ನೀರು ಬಿಟ್ಕೊಳತೆ ಯಾನ ಬಕ್ಕವಂತ ಜಾಸ್ತಿ ಅನ್ ಪಾಡಿನ ನೀರು ಅವು ಜಂಜಿ ಬೇಯಿನಾಗ ನೀರು ಬಿಟ್ಕೊಳತೆ. ದಾದ ಮಂತೊಂದುಲ್ಲ ಅಲ್ಲ ಅಲ್ಲ ಇವನ ಗೇಮ್ಸ್ ದಾದ ಒಂದು ಪೂರ ಸಾಕ್ಸ್ ಪೂರ ಆಜಿರ್ದಿತ್ತ ಕಂಡಿಡೆ ಬಿಜ್ಜುನ ರೂಮನು ಸಾಕ್ಸ್ ಪೂರ ನೆಲ ದೀತಿ ಆಯ್ತು ಕಂಡಿಡು ನೆಲ ದೀತೀನಿ ಆನಿ ನಮ್ಮ ದೆತ್ತೋದಿನ ಒಂದು ಎಟ್ಟಣ್ಣದ ಒಂದು ಮಾಸ್ಕ್ ಇಟ್ಲ ಜಿಮ್ದ ಒಂದುಲ ಬಿತ್ತು ದಿತ್ತಾರ ನೆಲ ದಿತ್ತಾರ ಪೂರ ಇಮೇನ ರೂಮ್ ಫುಲ್ ಸಾಕ್ಸ್ ತೋಜೊಂದು ಅದಮೆ ಇಕ್ ಜಂಜಿ ಇಷ್ಟ ಆತ ಬಲ್ಲೆ ಜಂಜಿ ಗಟ್ಟಿ ತಿನ್ಕವ ಇಂದೆ ಎನ್ನೊಂಜಿ ಫಸ್ಟ್ ಕ್ಲಾಸ್ ಒಂಜಿ ಚೆಂಜಿ ಸುಕ್ಕೊಂಜಿ ರೆಡಿ ಆಂಡು ಒಂತೆ ಗ್ರೇವಿ ಎದಿಯೆ ದೇಗನ್ ಪನ್ನಗೆ ಎಕ್ಸ್ಟ್ರಾ ಸಾರು ಮೀನು ದಾಲ ಮಲ್ದಜೆ ಅಂಚೆ ಒಂಚೂರು ಅನ್ನಲ್ಲ ಸಾರು ಬಿಡತ್ತೆ ಈಕಿನ ನುಪ್ಪುಗು ಪೊಡಿ ನುಪ್ಪುಗು ಸರಿ ಹಾಪುಜಿ ಯಾಕೊಂತೆ ಗ್ರೇವಿ ಉಣ್ಮಂತೇನು ಅಂಚ ಫಸ್ಟ್ ಕ್ಲಾಸ್ ಆತನು ಪರಿಮಳ ಅದು ನನ್ನ ಒಂತೆ ಪೊರ್ತು ದಿಯೋಡು ಒಂತೆ ಒಯ್ಪುನಾಗ ಮಸಾಲೆ ಬಕ್ಕಲಡ್ಡೆ ಮತ್ತೆ ಮಸಾಲೆ ಒಯ್ಪಾಡು ಶೋಕ್ ಹಾಕ್ನು ಅರ್ಧ ಗಂಟೆ ಬಕ್ಕ ಒನಸ್ ಮನ್ಪೋಡು ಮತ್ತೆ ಗ್ರೇವಿ ಟೈಪ್ ಎದಿಯೆ ದೇಗಂದು ಪನ್ನಗ ನುಪ್ಪುಗು ಅವು ನಿಂತು ನನ್ನ ಪೊಡಿ ಯಾನ್ ಪಣ್ಣ ಎಕ್ಸ್ಟ್ರಾ ಕೆಲದಕ್ಕೂ ಪೂರ ಸಾರು ಪೂರ ಮನ್ಪೇರಿ ಇಂಕ ಆತು ಮನ್ಪೇರೆ ಪುರ್ಸೊತ್ತಿಜ್ಜೆ ಇಂಕ ಈತ್ ಮನ್ಪನಾಗನೆ ಅಯ್ಯಪ್ಪ ನಾಂಡು ಅಂಚ ಒಂತೆ ಗ್ರೇವಿ ಟೈಪ್ ದಿಯೆ ಐತನೆ ರಸ ಪಾಡ್ದು ಉಣ್ಣೊಲೆತಿ ಅಂಚ ಕುಲ್ಪೆನ ಹಾಕುನು ನನ್ನ ಮುಂದೇನು ಇಂಚಿನ ಬಕ್ಕಲು ಉಣ್ಣತೆ ಬಿಸಲದ ಬಿಸಲೆಡ್ ಮಂತು ನೋಡತೆ ಈ ಕಜಿಪು ಪೂರ ಉಂದು ಎಟ್ಟಿ ಬಕ ಮೀನು ಬೂತಾಯಿ ಬಂಗುಡೆ ಪೂರ ಕಜಿಪು ಅಂದ್ರೆ ಸೂಪರ್ ಹಾಕೊಂಡು ಅಂಚ ಸೊ ಎನ್ನ ಬಿಸಲ ಒಂಜಿ 2 ಸಲ ತರಿದು ಇತ್ತೆ ಕುಡಬಹುದು 11 ಬಿಸಲೇನು ಎನ್ನ ಗಂಡ ನೆನ್ಪೇರಿ ನೀ ಬಿಸಲದ ದರ್ಪೆರ ಕಣಕ್ಕೆ ಟೆಗೇನಿರು
ಆ ನಿರ್ಮಲ ಮನೆ ಕೂಡ ಬಿಸಲಗ ನೋಡು ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಹಿಡಿಗೆ ಎಂಡ್ ಮಂತಂದ್ರೆ ಸೊ ಏನು ಮಾತಾ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಕ್ಲಿ ಮಾತಿರಲ್ಲ ಎನ್ನ ಉಡಲ್ ಹಿಂದಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಸೊ ನಂಚೆ